ಗಡ್ಡನ ಬದಲಿ ಯಾನ್ ಕುಕಿಂಗ್ ಮಲ್ತೊಂದುಲ್ಲೆ ಹೆಗ್ ಬಿರಿಯಾನಿ ದೆನ್ ನೇಟ್ ರಟ್ ಕಪ್ಪ ಆತು ನೇಟ್ ಜೊತೊಂಡೆ ಅರಿ ನೇಟ್ ಚೆಕ್ಕೆ ಲವಂಗ ಗೋಡಂಬಿ ಪೂರ ನೇಟೆ ಉಂಡು ರೆಡಿಮೇಡ್ ಅರಿ ಮೂಜಿ ತೆತ್ತಿ ಉಂಡು ಕೊತ್ತಂಬರಿ ಸೊಪ್ಪು ಲಿಂಬೆ ಒಂಜಿ ಟೊಮೆಟೊ 2 ನೀರುಳ್ಳಿ 4 ಚಮಚದ ತುಪ್ಪ 4 ಚಮಚದ ಎಣ್ಣೆ ಬೊಕ್ಕ ಒಂತೆ ನೀರು ಬೋಡು ಒಂಜಿ ಪಾಟೆದತ್ತು ನೀರುಳ್ಳಿ ಎಲ್ಲ ಕಟ್ ಮಲ್ತೆ ಟೊಮೆಟೊ ಕೊತ್ತಂಬರಿ ಸೊಪ್ಪು ಲಿಂಬೆ ಪೂರ ಕಟ್ ಮಲ್ತೆ ನಾನು ಮೂಲ ಒಂದು ಕುಕ್ಕರ್ ದೀತೆ ಬೆಚ್ಚಾಯರೆ ಎಣ್ಣೆ ಮೈಪೆಟ್ಟೆ 4 ಚಮಚ ನೀರುಳ್ಳಿ ಪಾಡುವೆ ಕೆಂಪಾವಡು ನೀರುಳ್ಳಿ ಕೆಂಪಾವಡು ನೀರುಳ್ಳಿ ಕಾಯಿಂಡು ನನ್ನ ಈ ಟೊಮೆಟೊ ಎಲ್ಲ ಪಾಡುವೆ ಕೊತ್ತಂಬರಿ ಸೊಪ್ಪು ಲಿಂಬೆಹಣ್ಣು ಇಟ್ಟು ಕೊತ್ತಂಬರಿ ಸೊಪ್ಪು ಇಟ್ಟು ಪಾಡುವೆ ಈ ಅರಿನ ಪಾಡ್ದು ಮಿಕ್ಸ್ ಮಲ್ಸ್ವೆ ಮಿಕ್ಸ್ ಮಲ್ಸ್ವೆ 4 ಕಪ್ 2 ಕಪ್ ತರಿದೊಂದೈತೆ ಐಕ್ నేను 4 ಕಪ್ ಇಂದು ಮೈಪ್ವೆ ನೀರು 1 ಕಪ್ 2 ಕಪ್ 3 ಕಪ್ 4 ಕಪ್ ನೀರು ಮೈತೆ నేను ಮಿಕ್ಸ್ ಮಾಡ್ಬೋದು ಸೋಕಾದು ಈ ಒಂಜಿ ಲಿಂಬೆ ಉಂಡತೆ ಅಯ್ನ ನಮ್ಮ ಕುಂಟುಗೆತ್ತೆ ಕೊದಿದು ಆಂಡ್ ಇತ್ತೆ ಈ 4 ಚಮಚ ತುಪ್ಪನ್ನ ಮೈಪ್ವೆ ಮಿಕ್ಸ್ ಮಾಡ್ವೆ ನಾನು ಬಾಯಿ ಮುಚ್ಚುವಡು ಬೇಯ್ದಾಂಡ್ ಇತ್ತೆ ಕುಕ್ಕರ್ದ ಬಾಯಿ ದೆಪ್ವೆ ಅಂದರೆ ಸೋಪ್ ಸ್ಮೆಲ್ ಬರ್ಪುಂಡು ಪಾಡುವೆ ಇತ್ತೆ ನೀಕ್ ತೆತ್ತಿ ಪಾಡುವೆ ತೆತ್ತಿ ಪಾಡುವೆ ಪಿರೊಂಜಿಲ ತೆತ್ತಿ ಪಾಡುವೆ ಈಗ ಪಿದ ತೆತ್ತಿ ಪಾಡುವೆ ರೆಡ್ ಐನ ಪಾಡ್ದುಡ್ಪೆ ತೆತ್ತಿ ಈ ರೈಸ್ ಮಾತ ಪಾಡ್ದುಡ್ಪೈಕೆ ಎಂಕ್ ಯಾನ್ ಮಂತ್ನ ಬಿರಿಯಾನಿ ಬಾರಿ ಸೂಪರ್ ಆಗ್ತುಂಡು ನಿಕ್ಲೋರ ಮಲ್ತುದುಲೆ ರೆಡಿ
ಫುಡ್ ಒಂದು ಮಲ್ತುತುಲೆ ಅಂಚೆನೆ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಾಮೆಂಟ್ ಮನ್ಪುಲೆ ಬೆಲ್ ಐಕಾನ್ ನೋತ್ಲೆ ಅಂಚೆನೆ ಎನ್ನ ದೊಡ್ಡನ ಕುಡ್ಲದ ಓನರ್ಸ್ ಕುಕ್ಕಿಂಗ್ ಚಾನಲ್ ಉಂಡು ಐಕಲ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೆಲ್ ಐಕಾನ್ ಒತ್ತುಲೆ ಬಾಯ್ ಬಾಯ್ ಯಾನಿತ್ತೆನ ಮೆಗ್ಗಿ ಆಗ್ಲ ಪಾಡೋದುಲ್ಲೆ నేట్ల పాడదు లెంక్ల నేటే ఉప్పు కార కూర నేటే ಉಂಡು ಇತ್ತೆ ತಿನ್ಪೆಂಕ್ಲ ಸೂಪರ್ ಭಾರಿ ಶೋಕ ಯಾನ್ ಮಂತಿನ ಎಗ್ ಬಿರಿಯಾನಿ ಮಸ್ತ್ ಸೂಪರ್ ಆತಂದು ನಿಖಿಲ್ ಅಂಚೆನೆ ಮಸ್ತ್ ತೂಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಒಂದು ಐಕೋನ್ ಒತ್ತಲೆ ಬೆಲ್ ಐಕೋನ್ ಬೊಕ್ಕ ದೊಡ್ಡ ನಂಚೆನೆ ಕುಡ್ಲದ ಓನರ್ಸ್ ಕುಕಿಂಗ್ ಚಾನಲ್